ಮಾತೆರೆಗಳ ಸೊಲ್ಮೆಲು ಬಂದಲೇ ನಮ್ಮ ಒಂಜಿ ನಂಬಳಿಗೆದ ಪ್ರಕಾರ 33 ಕೋಟಿ ದೇವರನ್ನ ಕುಲುಲ್ಲೆರಿಗೆ ಇಂಚಿತ್ತಿನ ದೇವರೇನು ಒಲಿಸವನಂಚಿತ್ತಿನ ಪ್ರಯತ್ನ ನರಮನಿ ಯುಗ ಯುಗೋರ್ದು ಮಲ್ತೊಂದೆ ಬೈದೆ ಒಂಜಿ ಯುಗೊಟ್ಟು ಸತ್ಯ ಯುಗೊಟ್ಟು ನರಮಾನಿ ಕಠಿಣವಾಯಿನಂಚಿತ್ತಿನ ಒಂಜಿ ತಪಸ್ಸನ್ನು ಮಲ್ತದ್ದು ದೇವರನ್ನು ಒಲಿಸವನ ಪ್ರಯತ್ನ ಮಲ್ತಂದಾಂಡ ಐದು ಬೊಕ್ಕ ನರಮಾನಿ ಯಾಗ ಯಜ್ಞ ಮಲ್ತದ್ದು ದೇವರನ್ನು ಒಲಿಸವನಂಚಿತ್ತಿನ ಪ್ರಯತ್ನ ಮಲ್ತರು ಐದು ಬೊಕ್ಕ ವಿಶೇಷವಾದ ಬೇತೆ ಬೇತೆ ರೀತಿಯ ಪೂಜದ ಹೊರಟು ದೇವರನ್ನು ಒಲಿಸವನಂಚಿತ್ತಿನ ಪ್ರಯತ್ನಗಳು ಆ ಒಂದೇ ಬರ್ತವೆ ದೇವರು ಭಕ್ತಿಗೆ ಒಲಿಯುವನ ವಿಚಾರ ಮಾತ್ರ ಸತ್ಯ ಅಂಚನೆ ಕೆಲವೊಂಜಿ ದೇವರನ್ನ ಕಲೆಗೆ ವಿಶೇಷವೈನ ಒಂಜಾತು ಪೂಜೆ ಕೊರೊಂದಂಡ ಬಾರಿ ಬೇಗ ಅನುಗ್ರಹ ಮಲ್ಪೇರು ಬನ್ನಂಚಿತ್ತಿನ ನಂಬಳಿಗೆಲ್ಲ ಉಂಡು ಪನ್ನಗಂಜಿ ಪಾತೆರ ಪನ್ಪನಮ ಅಭಿಷೇಕ ಈಶ್ವರ ದೇವರಿಗೆ ಬಾರಿ ಇಷ್ಟ ಅಂದಾಂಡ ಅಲಂಕಾರ ಮಹಾವಿಷ್ಣು ದೇವರಿಗೆ ಬಾರಿ ಇಷ್ಟಗೆ ಅಂಚನೆ ದುರ್ಗೆಗೆ ಮಲ್ಲಿಗೆ ಇಷ್ಟ ಐತ ಒಟ್ಟಿಗೂ ನರ್ತನ ಸೇವೆ ಪಂಡ ಯಕ್ಷಗಾನದ ಚಿತ್ತನ ಸೇವೆ ಕೊರೊಂದಂಡ ಕಟಿಲ್ದ ಉಲ್ಲಾಲ್ದಿಗೆ ಬಾರಿ ವಿಶೇಷವಾಯಿನ ಪೂಜೆ ಅತ್ತಂದಂಡ ಪರಕೆ ಅಂದು ಪನ್ಪನಮ ಅಂಚನೆ ಮಂಗಳದೇವಿನ ನಡಿಟ್ಟು ಪಿಲಿಯ ಸಪಾಡ್ನಂದಾಂಡ ಕರಿದು ಪೋಪಿನಂಚಿತ್ತಿನ ಜೀವನ ಒರ್ತು ಕೊಡ್ತಿನ ಕಥೆಕ್ಲೆ ನಮ್ಮ ಪೂರಕೇನ್ವ ಈ ಪಾತ್ರ ಮುಲ್ಪದಾಯ ಪಂಡ ಅಂದ ಪಂಡ ಮಹಾವಿಷ್ಣು ದೇವರು ಅವರ ಬೇತೆ ಬೇತೆ ರೂಪoluಂಡು ಅಂಚನೆ ತಿರುಪತಿದ ತಿಮ್ಮಪ್ಪ ದೇವರು ಅತ್ತಂದಂಡ ವೆಂಕಟೇಶ್ವರ ದೇವರಿಗೆ ಒಂದು ವಿಶೇಷವಾದ ಸೇವೆ ಸಂದುಂಡು ಅವೇ ಶ್ರೀನಿವಾಸ ಕಲ್ಯಾಣ ಈ ಶ್ರೀನಿವಾಸ ಕಲ್ಯಾಣ ಪನ್ನಂಚಿತ್ತಿನ ಒಂದು ವಿಶೇಷವಾಯಿನ ಪೂಜೆದ ಬಗ್ಗೆ ಟಿನಿ ಈ ವಿಶೇಷವಾಯಿನ ಸಂಚಿಡು ನಿಕಲ ದುಂಬದಿಕಡು ದಿವರವಲ್ಲ ಶ್ರೀನಿವಾಸ ಕಲ್ಯಾಣ ಪನ್ನಂಚಿತ್ತಿನ ಒಂದು ವಿಶೇಷವಾಯಿನ ಪೂಜೆ ಇಂಚಪ್ಪ ನಮ್ಮ ಮಹಾರಾಷ್ಟ್ರದ ಸಾಂಸ್ಕೃತಿಕ ರಾಜಧಾನಿ ಪನ್ನಂಚಿತ್ತಿನ ಒಂದು ಪುಗಾರ್ತೆ ಪುನಂಚಿತ್ತಿನ ಪೂನಾಡು ನಡ್ತರು ಪೂನದ ಬಂಟರ ಸಂಘ ಇನಿಕಾನಗ ಬಂಗಾರು ಪರ್ವದ ಪಂಡ 5ನೇ ವರ್ಷದ ಐಸರ ಸಂಬರಪುಡುಂಡು ಬಂಟರ ಸಂಘದ ಗುರ್ಕಾರ್ಲನಂಚಿತ್ತಿನ ಇನ್ನ ಕುರ್ಕಿಲ್ ಬೆಟ್ಟದ ಸಂತೋಷಣ್ಣನ ಗುರ್ಕಾರ್ಮೇಡು ಅಂಚನೆ ವಿಶೇಷವಾದ ಕುಶಾಲ್ ಹೆಗ್ಡರ್ನ ಮಾನಾದಿಗೆದ ಗುರ್ಕಾರ್ಮೇಡು ಈ 5ನೇ ವರ್ಷ ಪಂಡ ಬಂಗಾರು ಪರ್ವ ಬಾರಿ ಗೌಜಿಡೆ ನಡಪರಂಡು ಐತ ಸುರು ಪಜ್ಜಾದು ಇಂಚಗೂ ಅಲ್ಪ ಶ್ರೀನಿವಾಸ ಕಲ್ಯಾಣ ನಡತ್ತಲು ಆ ಶ್ರೀನಿವಾಸ ಕಲ್ಯಾಣದ ಪೊರ್ಲು ಪೊಲಿಕೆ ನಿಕಲದು ಬಾರಿ रघुवंश रामय्य यदुवंश कृष्ण మురి పిల్చి ప్రేమల్ని గెలిపించు ఈ పెళ్లి వేడుకను తిలకించగా కళ్యాణం వైభోగం
ఐశ్వర్యముందా అనుబంధమును నిల్చి సిరి సంపదుందా అటువంటి ధనరాశి ఇంటి శ్రీ శ్రీనివాసం శ్రితపారిజాతం విశ్వస్మై నమః శ్రీ శ్రీనివాసం విష్ణవే నమః శ్రీ శ్రీనివాసం వషట్కారాయ నమః శ్రీ శ్రీనివాసం భూతభవ్య భవత్ప్రభవే నమః భూతకృతే నమః శ్రీ శ్రీనివాసం భూతభృతే నమః శ్రీ శ్రీనివాసం భావాయ నమః శ్రీ శ్రీనివాసం భూతాత్మనే నమః శ్రీ శ్రీనివాసం పరమాత్మయే నమః శ్రీ శ్రీనివాసం ముక్తానాం పరమాయే గతయే నమః ಅವ್ಯಯಾಯ ನಮಃ ಶ್ರೀ ಶ್ರೀನಿವಾಸಂ. ಈ ಒಂಜಿ ಶ್ರೀನಿವಾಸ ಕಲ್ಯಾಣ ಮಲ್ಪರೆಲ ಆತು ಸುಲಭಜ್ಜಿ ಬರೀ ವಿಶೇಷವಾಯಿನ ಒಂಜಿ ಪೂಜೆ ಒಂದು. ಈ ಪೂಜೆ ಮಲ್ತನಂದಾಂಡ ಅವೇತೋ ಕಾಲೋಡು ಮದ್ಮೆ ಒಂದೆ ಒರಿದಿನ ಕಲಿಗೆ ಮದ್ಮೆ ಆಪುಡು ಪನ್ನೊಂಚಿತಿನ ನಂಬುಳಿಗೆಲ ಉಂಡು. ಮದ್ಮೆ ಆತಿನಕುಲು ಈ ಒಂಜಿ ಪೂಜೆ ಮಲ್ತಿರಂದಾಂಡ ಅಕಲ ಮದ್ಮೆ ಬರೀ ಗಟ್ಟಿಡು ಬರೀ ಪೊರ್ಲುಡು ಪೇರ್ದ ನೀರ್ದಲೆಕ ಸಂಸಾರ ನಡತು ಬರ್ಪುಡು ಪನ್ಪಿನಂಚಿತಿನ ಒಂಜಿ ನಂಬುಳಿಗೆಲ ನಮ್ಮ ನಡುಟುಂಡು. ಇನಿ ಪೂನ ಬಂಟರ ಸಂಘದ ಕುಲು ಖಾಲಿ ಒಂಜಿ ಕುಟುಂಬದ ಪರವಾದತ್ತು ಏರು ಮಾತ ಪೂನೊಡುಲ್ಲೆರ ಆ ಮಾತೆರ್ನ ಎಡ್ಡೆಪ್ಪುಗು ಬಾಡಾದು ಬಂಟರ ಸಂಘದ 5ನೇ ವರ್ಷ ಪಣ್ಣ ಬಂಗಾರು ಪರ್ಬದ ಈ ಪೊರ್ತುಡು ಈ ಒಂಜಿ ವಿಶೇಷವಾಯಿನ ಪದ್ಮಾವತಿ ಕಲ್ಯಾಣ ಅದನ್ನ ಶ್ರೀನಿವಾಸ ಕಲ್ಯಾಣ ಪನ್ನಂಚಿತಿನ ಪೂಜೆನ ಮಲ್ತೇರು. आरोग्य ऐश्वर्य अभिवृद्धि सिद्ध्यर्थम धर्मार्थ काम्यमोक्ष चतुर्विध फलपुरुषार्थ सिद्ध्यर्थम चतुर्विध फलपुरुषार्थ सिद्धि पूर्वक सकल विघ्न निवारणार्थम पुष्पमालिकान् समर्पयामि यदवश्ये पूजयामि.
మూషికవాహనాయ నమః. శ్రీనివాసుడా కోటి కోటి దండాలయ్య కోనేటి రాయడా కోరుకున్న వారి కొంగు బంగారు దేవుడా. ಆಯ್ತಾ ಉದಯ ಶೆಟ್ರು ನೇತೃತ್ವಕ್ಕೆ ತಂದಿರ ಅರ್ನ ಸಾಸಂಗಡಿಗರು ಬಾರಿಯಟ್ಟೆ ಕೆಲಸವನ್ನು ನಮ್ಮ ಪ್ರತಿವಂಜ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಮೈರ ಜೋಕುಲ ಪಂಜೋಕುಲ ವಿಡಿಯೋ ಶಾವೆ ಶೆಟ್ಟಿ ಬಕ್ಕಾಲ ಸಾಸಂಗಡಿಗರ್ನಗಳು ಮಾತಾ ಬಾರಿ ಪುರುತ ಬೇಲೆಯನ್ನು ಮಲ್ತೊಂದುಲ್ಲೇರು ಈ ಪೊರ್ತುಡು ಇನಿ ಅಕಲ್ ಮಲ್ದಿನಂಚಿನ ಕೆಲಸ ಇನಿ ಪೂನ ಪಂಡ ಸಂಘ ಪ್ರೌಡ್ಲಿ ಪೊನ್ನಲಿ ನಂಗೆ ದಾದಂತ ಪಂಡ ಮೂಜಿ ಜೋಂದು ಒಟ್ಟುಗು ಇನಿ ಯುವ ಸಂಘ ಅಂಚಿನ ನಮ್ಮ ಮಹಿಳಾ ಸಂಘಟನೆ ಎಂಗಲ ಮುಖ್ಯ ಮೇನ್ ಮ್ಯಾನೇಜಿಂಗ್ ಕಮಿಟಿ ಒಂದು ಬಾರಿ ಲಾಕಿದ ಕೆಲಸ ಪೂರ ಮಲ್ತೊಂದುಂಡು ಇನಿ ಅವೇನು ಇನಿ ನಮ್ಮ ಮುಖ್ಯವಾದ ಬಿಂಜರಾದ ವೈದ್ಯರು ಇನಿ ಬಾರಿ ಅಡ್ಡೆ ದಿನ ದಾದಂತ ಪಂಡ ಶ್ರೀನಿವಾಸ ದೇವರೇ ನಮ್ಮೊಟ್ಟು ಗುಲ್ಲೇರು ಆರ್ನ ಪಾಲ್ಕಿ ಮೆರವಣಿಗೆ ಸಭೆ ಸಮಾರಂಭ ಕಾಂಡದ ಪೂರ ಕಾರ್ಯಕ್ರಮ ಬಾರಿ ಪೊರ್ಲಾಡು. ಮಕ್ಕಳಿಗೆ ನಮ್ಮ ಅಭಿಯೋಜನೆ ನಮ್ಮ ಧಾರ್ಮಿಕ ವಿಚಾರಗಳನ್ನು ತಲುಪುವಂಚಿನ ಈ ಕಾರ್ಯಕ್ರಮ ಮುಖಾಂತರ ಸತ್ಯಪ್ರಕಾಶ್ ಶೆಟ್ರು ஒரு டாக்டர் ஆது
ದೈವತ್ವದ ಬಗ್ಗೆ ದೇವರನ ಬಗ್ಗೆ ಧಾರ್ಮಿಕತೆದ ಬಗ್ಗೆ ಒಂದು ಅಮೂಲ್ಯವಾಯಿನಂಚಿನ ಸಂಶೋಧಕರಕ್ಕೆ ನಾನು ಕೊಡ್ತಾರೆ ಕೊನೋಡಾಪನ ಜೋಕುಲೆ ನಿಗಲಿಗೆ ದಾಪಂಡ ಹಾಕಲು ಏನೇನು ಭಾಷೆ ಕೊಡ್ತಾರೆ ಕಡೆ ஒரு MD ಫಿಸಿಷಿಯನ್ ಆರು ಪಡೆದ ಫಿಸಿಷಿಯನ್ ಜೋಕುಲೆ ಆರು ಆ ದೈವತ್ವದ ಬಗ್ಗೆ ಧಾರ್ಮಿಕತೆ ಬಗ್ಗೆ ದಾದ ಪಂಡಿತ ನಾನು ಪಂಡ ಅವು ನನ್ನ ಎಂಕಲಿಗೆ ಆತ ನಿಗುಲವೇನು ತೆರೆಯೋ ನೋಡು ದಾದ ಪಂಡಿಗೆ ಜಗತ್ತು ದೇವೇರು ಉಳ್ಳರ ಆಯ್ತ ಶಕ್ತಿ ಉಂಡ ಇಜ್ಜ ನಿಗುಲವೇನು ತೆರೆಯುಂಡರಿಂದ ನಮ್ಮ ಸಮಾಜ ತುಂಬ ನಾನು ಬಾರಿ ಎಡ್ಡರ್ ಹೋರಾಟ ಸಾಧ್ಯ ಉಂಟು ಇನ್ನು ಅಲ್ಲೋಲ ಕಲ್ಲರವನಂಚಿನ ಸಮಾಜ ಪರಿಸ್ಥಿತಿ ನಿಗುಲವೇನು ಬಾರಿ ಕೊರ್ಲೋಡು ತೆರೆಯೊಂದು ಆ ನಿಗಲ ಯುತ್ತು ಹಿಂಗೆ ಕೊಂಚ ಅರ್ಥಪೂರ್ಣವಾದ ವಿಚಾರಣೆ ಮಲ್ಪಡು ಮದ್ಮೆದ ವಿಚಾರ ಇನ್ನು ಶ್ರೀನಿವಾಸ ಕಲ್ಯಾಣೋತ್ಸವ ದಯಮಲ್ದ ಅಂದು ಪಂಡ ಸುರುತಾದ ಜೋಕುಲ್ನ ಮದ್ಮೆದ ವಿಚಾರಗಳುಂಡು ಐದು ಬಗ್ಗೆ ನಿಗಲ್ನ ವ್ಯಾಪಾರದ ವಿಚಾರ ಉಂಡು ನಿಗಲ್ನ ಬುದ್ಧಿದ ವಿಚಾರ ಉಂಡು ಈ ಮಾತ ಶಕ್ತಿ ಇನ್ನು ಭಾರತ ದೇಶದ ಸದೃಢ ಮಲ್ಪನಂಚಿನ ಶಕ್ತಿ ನಿಗುಲಾವಡದು ಬಂದು శ్రీ శ్రీనివాసం శ్రిత పారిజాతం శ్రీ వెంకటేశం మనసా స్మరామి విశ్వస్మై నమః శ్రీ శ్రీనివాసం ಶ್ರೀನಿವಾಸ ಕಲ್ಯಾಣದ ಪಿರವಡ್ಲ ಒಂಜಾತ್ ಕಥೆಕುಲುಂಡು ಒಂಜಾತ್ ನಂಬಳಿಗೆಲುಂಡು ಶ್ರೀನಿವಾಸ ದೇವರು ಅತ್ತಂದಂಡ ವೆಂಕಟೇಶ ದೇವರು ಬಕ್ಕ ಪದ್ಮಾವತಿನ ಮದಿಮೆ ಈ ಒಂಜಿ ಪೂಜದ ಪಿರವಡುಂಡು ಬಂದಲೆ ಈ ಮದ್ಮೆದ ಪಿರವಡ ಕುಡಲಾತ ನಂಬಳಿಗೆಲುಂಡು ಶ್ರೀರಾಮ ದೇವರು ವೇದಾವತಿಗೆ ಸೀತನ ದುಂಬುದ ಒಂಜಿ ಜನ್ಮದ ಪುದರ್ಲ ವೇದಾವತಿ ಅಂತ ಪನ್ನೊಂಚಿತನ ನಂಬಳಿಗೆಂಡು ವೇದಾವತಿಗೆ ಒಂಜಿ ಪಾತೆರ ಕೊಡ್ದುಪ್ಪರಿಗೆ ಕಲ್ಜಿಗೊಡು ಯಾನ್ಯ ನಾನು ಮದ್ಮೆ ಪಂದು ಆ ಪಾತೆರದ ಪ್ರಕಾರ ಶ್ರೀನಿವಾಸನ ರೂಪೋಡು ಬತ್ತದು ಶ್ರೀರಾಮ ದೇವರು ವೇದಾವತಿನ ರೂಪೊಡಿತಿನ ಚಿತ್ತಿನ ಅತ್ತಂದಾಂಡ ಕುಡಂಜಿ ರೂಪಾದು ಪುನಂಚಿತ್ತಿನ ಪದ್ಮಾವತಿನ ಮದ್ಬೇರ್ ಪನ್ನುಚಿತ್ತಿನ ಒಂಜಿ ನಂಬಳಿಗೆಲ ಉಂಡು ಈ ಪದ್ಮಾವತಿಗಳ ಬೆದ ಬೆದ ಪುದರುಂಡು ಅಲು ಮೇಲು ಇಂಚಿತ್ತಿನ ಪುರ ಪುದರ್ಲುಂಡು ಅಂಚಿತ್ತಿನ ಶ್ರೀನಿವಾಸ ದೇವರನಲ್ಲ ಪದ್ಮಾವತಿ ಅಮ್ಮನಲ್ಲ ಪಂಡ ವೆಂಕಟೇಶ ದೇವರನಲ್ಲ ಪದ್ಮಾವತಿ ಅಮ್ಮನಲ್ಲ ಮದಿಮೆದ ಕ್ರಮ ಎಂಚ ವಾರೀತಿಡು ನೆತ್ತ ಪೂಜೆಲ್ ನಡಪುಂಡು ಒಂದೇನು ಪೂರ ಇತ್ತದು శ్రీ శ్రీనివాసం శ్రీ వెంకటేశం మనసా స్మరామి వెంకటరమణ గోవింద గోవింద హరి గోవింద వెంకటరమణ దుష్ట సంహారణ గోవింద దుష్ట సంహారణ గోవింద బౌద్ధ కల్కి గోవింద బౌద్ధ కల్కి గోవింద ధరణి నాయక గోవింద ధరణి నాయక గోవింద జగత్ సాక్షి రూప గోవింద జగత్ సాక్షి రూప గోవింద గోవింద హరి గోవింద వెంకటరమణ గోవింద గోవింద హరి గోవింద వెంకటరమణ గోవింద పింక చక్రధర గోవింద ಏಲುಗುಡ್ಡದ ತರೆಟ್ಟೆ ನಿಲಯತಿನಂಚಿತ್ತಿನ ತಿರುಪತಿ ತಿಮ್ಮಪ್ಪ ದೇವರನ ಸಾನ್ನಿಧ್ಯನು ಪತೊಂಬತ್ತದು ಓಲು ಈ ಪೂಜೆ ಮಲ್ಪವೆರ ಅಲ್ಪ ಈ ಒಂಜಿ ಪೂಜೆ ನಡಪುಡು ಶ್ರೀನಿವಾಸ ಕಲ್ಯಾಣ ನಡಪುಡು ಈ ಒಂಜಿ ಪೂಜೆನು ಅತನ ಶ್ರೀನಿವಾಸ ಕಲ್ಯಾಣನು ತೂಪುಂಡಲ ಐಕೆ ಯೋಗ ಭಾಗ್ಯ ಬೋಡು
ಕುಡಂಜಿ ಪಾತೆರ ನಮ್ಮ ತುಳುವ ನಡುಡುಂಡು ಮಾತು ಬಿಡ ಮಂಜುನಾಥ ಕಾಸು ಬಿಡ ಶ್ರೀನಿವಾಸ ಅಂದು ಕೊರಿನ ವಾಕ್ಯಗೂ ಅವಿನ ಬುಡ್ದು ಪಾಡು ಜರಿಗೆ ಮಂಜುನಾಥ ದೇವರು ಐಕೆ ಮಂಜುನಾಥ ದೇವರನ್ನ ನಡಿಟ್ಟು ವಾಕ್ಯೋಗು ಭಾರಿ ವಿಶೇಷ ಅಂಚನೆ ಕಾಸು ಕೊರ್ಪೆ ಪಂಚಿತನ ಪರಕೆ ಬಣ್ಣಂದ ಅವು ವಾಕಾಲುಗ್ಲ ಅಂಚನೆ ಒರಿದು ಪೋಪನ್ಗೆ ಸಂದುನು ಮುಟ್ಟ ಬೂಟುನು ಮುಟ್ಟ ಶ್ರೀನಿವಾಸ ದೇವರನ್ನ ಅತಂದನ ವೆಂಕಟೇಶ ದೇವರನ್ನ ನಡಿಟ್ಟು ಪಂಚಿತಿನ ನಂಬಲಿಗೆ ಇನಿಕ್ಲ ನಮ್ಮ ತಿರುಪತಿ ಕ್ಷೇತ್ರಕ್ಕೆ ಒಪ್ಪ ಅಲ್ಪಲ ಒಂಜಿ ಕಥೆಂಡು ಶ್ರೀನಿವಾಸ ಕಲ್ಯಾಣದ ಆ ಪೊರ್ತುಡು ಮದಿಮೆಗೆ ಮಲ್ದಿನಂಚಿತ್ತಿನ ಸಾಲ ಅವಲ ಏರು ಕುಬೇರಡ ಮಲ್ದಿನಂಚಿತ್ತಿನ ಸಾಲನು ಬೂಟರೆ ಬೋಡದು ಇನಿ ನಮ್ಮ ಏರ್ಮತ ಭಕ್ತರುಲ್ಲರ ಅಡಿಗೆ ಪೋನಾಗ ಆ ಪುಂಡಿ ಪನವುನು ಪಾಡ್ನ ಕ್ರಮ ಇನಿ ತುಳುವ ನಾಡಿದ ಪ್ರತಿಯೊಂದು ಕುಟುಂಬ ತೋಣು ನಡಲ ಅಲ್ಪ ಒಂಜಿ ಕಡೆಟ್ಟು ಮೂಲ ನಾಗನ ಆರಾಧನೆ ದೈವಲ್ನ ಆರಾಧನೆ ಎಂಚ ನಡಪುಂಡ ಕುಟುಂಬದ ಆ ಪುಂಡಿ ಪನವುನು ಕಟ್ಟದು ಅವಿನ ಆ ಪನವು ದಿಂಜಿನ ಚಿತ್ತಿನ ಪೊರ್ತುಡು ಅವಿನ ತಿರುಪತಿ ದೇವರನ್ನ ನಡೆಕೊನೋದು ಸಂಧಾವನ ಚಿತ್ತಿನ ಕ್ರಮ ನಡಪುಂಡು ಈ ಮೂಜಿ ಸಂಗತಿಲು ಸರಿಯಿತುನಂದ ತುಳುನಾಡದ ಪ್ರತಿಯೊಂದು ಕುಟುಂಬಲ ಎಡ್ಡೆ ರೀತಿ ನಡಪುನು ಪನ್ಪಿನವು ತೆರಿದ ನೌಕಲ್ ಪನ್ಪಿನ ಪಾತ್ರ ಈ ಒಂಜಿ ಶ್ರೀನಿವಾಸ ಕಲ್ಯಾಣದ ಪೊರ್ಲುನು ನಮ್ಮ ತುಯ್ಲ ಕಾಂಡು ಈ ಶ್ರೀನಿವಾಸ ಕಲ್ಯಾಣ ಪನ್ನಂಚಿತ್ತಿನ ವಿಶೇಷವಾದ ಪೂಜೆಯನ್ನು ಮಲ್ಪಾಯಿನಂಚಿತ್ತಿನ ಪೂನ ಬಂಟರ ಸಂಘದ ಗುರುಕಾರ್ಲನಂಚಿತ್ತಿನ ಇನ್ನ ಕುರ್ಕಿಲ್ ಬೆಟ್ಟು ಸಂತೋಷ್ ಶೆಟ್ರೆಗ್ಲ ಅಂಚನೆ ಮಾನಾದಿಗೆದ ಗುರುಕಾರ್ಲನಂಚಿತ್ತಿನ ಕುಶಾಲ್ ಹೆಗ್ಡೆರೆಗ್ಲ ಅವ್ರನ್ನ ಇಡೀ ಸಂಘದ ಮಾತ ಪದಾಧಿಕಾರಿಲೆಗ್ಲ ಸದಸ್ಯರೆಗ್ಲ ಪ್ರತಿಯೊರೆಗ್ಲ ಸೊಲ್ಮೆಲಿನ ಸಂದಾದು ತುಯ್ನ ನಿಕಲೆಗೆ ಶ್ರೀನಿವಾಸ ದೇವರನ್ನ ಪದ್ಮಾವತಿ ಅಮ್ಮನ ಅನುಗ್ರಹ ತಿಕ್ಕಡು ಬಂದು ಎಡ್ಡ ಬಂದಬೇಕು ಅಂದರು.